ಪ್ರಥಮ ನಮ್ಮ ದೈವಸ್ಥಾನಡು ನಿಕುಲು ಮಾತ ಜವಣೆ ಸೇರಿದರೆ ಆಯಾಗೆ ಸುರುತ್ತ ವಂದನೆ ನಮ್ಮ ಸಂದೇಶಗಳು ಆಯಾಗೆ ನಮಸ್ಕಾರ ಕೊರ್ದು ಯಾನ್ ರಡ್ಡ್ ಪಾತೆರ ಪಣರಲ್ಲೆ. ಇನಿ ಜವಣೆರು ಕೃಷಿಕ್ ಮುಂದಾಚರಣೆ ತೂದು ಭಾರಿ ಸಂತೋಷ ಉಂಟು, ಭಾರಿ ಸಂತೋಷ ಆಪುಂಡು. ದಾಯೆ ಗೊತ್ತುಂಡ ಇಂಚಿನ ಜವಣೆರು ಇಂಚಿನ ಕೃಷಿ ಕೆಲಸಗು ಜತ್ತದು ಇನಿ ಕೊಲಕಾಡಿ ಮಾಬಲ ಕೊಂದಾರನ ಕಂಡೊಡು ನಟ್ಟಿ ಮಲ್ತದು ಸಾಧನೆ ಅಂಚನೆ ಆ ದೈವಸ್ಥಾನ ಬತ್ತದು ದೀಪಾರ್ಥ ಸತ್ಕಾರ ಮಲ್ತೆರೆ ಎಂಕಲೆ ಅಂಚನೆ ಮಾತ ಜವಣೆರ್ಲ ನನ ಮಿತ್ತುಕು ಇಂಚನೆ ಈ ಕೃಷಿಕ್ ಬೆಂಬಲ ಕೊರ್ದು ಮಾತೆರ್ಲ ನೆಡ್ದೆಚ್ಚ ಉತ್ಪತ್ತಿ ಮಲ್ಪುನಕ ಈ ಇಂದೆಟ್ ಜಾಗಡ್ ಆವಡ್. ಅಂಚನೆ ಮತ್ತ ಮಾತ ಪಡಿಲಿ ಕಂಡೋಲು ಓಳು ಉಂಡ ಅವೆ ನಾಡ್ ಪತ್ತದು ಅಂಚಿನ ಕಂಡೋಲೆನ್ ಗೆಂದುದು ರೈತರ್ನಗಲ ಒಂಜಿ ಉಂದೆನ್ ತೋಜಾದ್ ಕೊರಡ್ ಇನ್ಪಿನ ಒಂಜಿ ಎನ್ನ ವಾಮಲ ಆಸೆ ಮನದ ಆಸೆ. ಅಂಚನೆ ಈ ಜವಣೆರೆಗ್ ಮಾತೆರ್ಲ ಆ ದೈವದ ಅನುಗ್ರಹ ಪಡ್. ಅಂಚನೆ ಈ ಸಂಘ ಮಗಲ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಕೋಶಾಧಿಕಾರಿ ಏ ಮಾತೆರೆಗ್ಲೆನ ಅಭಿನಂದನೆ ಸಲ್ಲಿಸಾದ್ ಅಂಚನೆ ಮಾತೆರ್ಲ ಜವಣೆರು ನೆಡ್ಮಲ್ಲ ಸಂಘವನ್ನು ಕಟ್ಟದು ನನ ದುಂಬುಗು ಬದ್ದು ಮಿತ್ತಿಗ್ ನಮ್ಮ ಊರು ತೋಜಾದ ಕೊರೊಡು. ಅಂಚನೆ ಪೇಪರ್ ಐಟಿನೆಟ್ ಬರ್ಪಿನ ಇಂಚಿನ ಸಂಘ ಈತ್ ಇಂಪ್ರೂವ್ಮೆಂಟ್ ಆಣಿಗೆ ಇನ್ಪಿನ ಪಾತ್ರನು ಈ ಜಾಗಡ್ ಅಕುಲು ಪಡ್ಪಾ ಕೊರ್ದು ಮಿತ್ತಿಗ್ ಎಡ್ಡೆ ರೀತಿಡ್ ಬಾಳ್ ಬರ್ಪುನ ಮಾತ ಯುವಕರೆಗ್ಲ ಎನ್ನ ಆಶೀರ್ವಾದ ಉಂಡು. ಅಕುಲು ಎಡ್ಡೆ ಮಲ್ತುದು ಇಂಚನೆ ಮುಂದುವರಿಯಾಡ್. ಅಂಚನೆ ದೈವಾನುಗ್ರಹ ಇಂದು ಎಡ್ಡೆ ಪವಿತ್ರವಾದ ಜಾಗ ಉಂಡು. ಅಂಚನೆ ಆ ದೈವ ಕೊರ್ದಪ್ಪು ನೆಡ್ದೆಚ್ಚ ಕೆಲಸ ಮಲ್ಪುನಕ ಅಕಲೆ ಅನುಗ್ರಹ ದೀದ್ ಎನ್ನ ಅಭಿನಂದನೆ ಸಲ್ಲಿಸುತ್ತೇನೆ. ಜಿತೇಶ್ ಒಂಜಿ ಟಿಪ್ಪರ್ ಟಿಪ್ಪರ್ ರೆಡಿ ಆತಂಡ್. ಉಲ್ಟಾ ಬಾಯ್ ಉಲ್ಟಾ ಬೋ. ವಿಷಯ ಆತಿ ಎಂತ ಮಿತ್ತಿತ್ತಿನ ಬರು ಮಲ್ಲದ ಹಲವು ಅಡಿ ಮಿತ್ತು ಕಜೋ ದೆಪ್ಪರೆ ಬೇದೇನಾ ಏನ ಕುರ್ರೆ ಮಲ್ಪರೆ ಬೇದೇನ ಎಂದು ಗೊತ್ತಾಗ ಗೊತ್ತಾಗ್ತದೆ ಬಯ್ಯನ ಬಯ್ಯಾನಗಿನ ಗೊತ್ತಾಗ ಕಜೋಗಿ ಆ ಶುಭನ ಬಂಪರ್ ಬೋಂಡಿಗೆ ವಿಡಿಯೋಗೆ ಬರ್ತೀನಿ ಈ ಜಾತ್ರೆ ಇಚ್ಛೆ. ನಮ್ಮ ಪರ್ಫಾರ್ಮೆನ್ಸ್ ಜಾಸ್ತಿ ಆಂಡ್ ಇವತ್ತು ಜಾಸ್ತಿ ಆಗುದು. ಅದೇವ 5 ನಿಮಿಷ ಹುಲ್ಲು ಗೊತ್ತಾರೆ ಅಲ್ಲಿ ಇರಲಿ. ಡೆಲಿವರಿ ಇಂಚಿನ ಅವಸ್ಥೆ ಹೆಚ್ಚು. ಸಲ್ಮಾನ್ ತರ ನಿಖಿಲ್ ವ್ಲಾಗ್ ಬೈ ಬಾಡ್ಡ ನಿಖಿಲ್. ಅದೇ ನಮ್ಮ ವಿಡಿಯೋಗೆ ಬರ್ತದೆ ವಹಿವಾಟು ಮಲ್ಲ ನಮ್ಮ ಬಾರಿ ಬಂಗ ಬರ್ತದೆ ಎಂಕ್ಲು ವ್ಲಾಗ್ ಬಂದಿಲ್ಲ. ಈ ಲೈಕ್ ಕೊರ್ಲೆ, ಲೈಕ್ ಕೊರ್ಲೆ, ಸುರುಕ್ ಲೈಕ್ ಕೊರ್ಲೆ ತಿರ್ತು ಬೊಲ್ಲೆ ಅಲ್ಪ ಇಂಚ ಲೈಕ್ ಸಿಮ್ಮಲ್ ಲೈಕ್ ಕೊರ್ಲೆ, ಲೈಕ್ ಕೊರ್ಲೆ. ಆಮೇಲೆ ಒಂಜಿ ಗಂಟೆ ಬಟ್ಟೆಲ್ಲ ಜಾಗೆ ಉಂಡು. ಗಂಟೆ ಬಿಟ್ಲೆ ಬಹು ಕೆಂಪುದ ಒಂಜಿ ಸಬ್ಸ್ಕ್ರೈಬ್ ನೈ ಓದ್ಲೆ. ಮೆಲ್ಲ. ಡಿಸ್ಪ್ಲೇ ಬಹು ಮೆಲ್ಲ. ಕಡ್ಡಿ ಚಂಡಿ ಗಂಟೆ ಚಂಡಿ ನಾನು ಮೂಲು. ನಿಂಗೆ ಪ್ರತಿ ವ್ಲಾಗ್ ಗಂಟೆ ಉಂಟು, ಕರ್ಣ ವ್ಲಾಗ್ ಅಂತೆ ಎನ್ನ ಗಂಟೆ ನನ್ನ ನೆಂದು ಜೀನಿ. ಎನ್ನಲ್ಲ ಚಂಡಿ ಅದು ಡಿಪ್ ಆತಿದ್ವಿ ಬಂತೆ. ಡಿಪ್ ಹಚ್ಚಿ ಬಂತೆ. ಈ ಸರ್ತಿ ಏನಲ್ಲ ಡಿಪ್ ದಾಂಡ ಅಲ್ಪ ಅಲ್ಪ ಡಿಪ್ ಮಾಡ್ತದೆ ತಿರ್ಗೊಂಡು. ಅದೇ ಆಯ್ನೆ ಆಯ್ನೆ ಆಯ್ನೆ. ಮಿಸ್ಟರ್ ಮುಕೇಶ್. ಮುಕೇಶ್ ಆಯ್ನೆ. ಕುಕಿ ಮಾಸ್ಟರ್. ಸುಬ್ಬ ಎಂತ ಇತ್ತಯ್ಯ? ಮುಲ್ಪ. ಸುಬ್ಬ ಜಂಬಾರ ಓಡಿತ್ತಲ್ಲ. ಮುಲ್ಪ ಬಂಗ ಬರ್ಪುನ ಅಲ್ಪ ಪಿಜಿನ್ ತುಚ್ಚ ಅಣ್ಣ. ಅಂದ್ ಮಾರ್ರೆ. ಬರೀ ಪಿಜಿನ್ ಪೂರ ತುಚ್ಚ ಒಂದು ಶೂಟ್ ಮಂದೆ ಲಾಗ್ ಬಿಹೈಂಡ್ the scenes ಉಂಡು. ಅವು ನಿಕ್ಲು ತೂವೊಂದುಲ್ಲ ಅರಿಕೆ ವಿಡಿಯೋ, ಅವೇ ವಿಡಿಯೋ. ಪಿಜಿನ್ ಪೂರ ತುಚ್ಚ ಒಂದೆ ಫುಲ್ ಡೆಡಿಕೇಶನ್. ಪಿಜಿನ್ ತುಚ್ಚಿದ ಮೂಲ ಕಾರ್ ಕಿರು ಮುನ್ನೆಟ್ ಕುಲ್ಲೇರ ಒಂದಿಜ್ಜಿ ಅಂಡ ಪೋಪುಂಡ ಇದು. ಕುಲ್ಲೆಲ್ಲ. ಅತ್ತೆ. ಕುಂತಲ್ಲಿ ಕೂರಂಗಿಲ್ಲ. Copyright. ನಿಂತಲ್ಲಿ ನಿಲ್ಲಂಗಿಲ್ಲ. ಎನ್ನ ವಾಯ್ಸ್ಗೆ ಕಾಪಿರೈಟ್ ಬರ್ಪುಜ ಅಣ್ಣ. ಹಾ ತತ್ತಪು, ಹಾ ರಥಪು. ಅವು ಎಂಗ್ಲಿ ಎಲ್ಲೇ ತುತ್ತ. ಆ ಏನು ರಥಪು ಪನೊಂದಿಲ್ಲ ತೂಪರ ಕೊರಡ. ರಥಪೂ ಪನ್ನಂದು ಮಕ್ಳಿಗೆ ಏರೆ ಗೊತ್ತಿಜ್ಜಿ ಮಕ್ಳಿಗೆ ಪಾಪ ನಮ್ಮೆ. ಓ ರಥಪೂದ ಬಲ, ರಥಪೂದ ಬಗ್ಗೆ ಒಂಜಿ ಎರಡು ಪಾತ್ರ ಉಂಟು. ಟೀ ಬ್ರೇಕ್ ಇಡು ಪನಲ್ಲಿ ಬಲ್ಲೆ. ಇಂದೆ ಎಂದು ರಥಪೂ ನೆಕ್ ರಥಪೂ ಪಂತೆ ನೆಕ್ ಬರ ತೂದಿಪ್ಪಾರು. ಕಂಡ ಸೈಡ್ ಹಳ್ಳಿ ಸೈಡ್ ಬರ ಇಪ್ಪುಂಡು. ರಥಪೂ ಪಂಪೇರ್ ನೆಕ್ ನೆಟ್ಟು ವೈಟ್ ಕಲರ್ದಲ್ಲ ಬರ್ಪುಂಡು, ಕೆಂಪು ಕಲರ್ದ. ಯಕ್ಷಮಿತ್ರರು ಪಂಜಿನಡ್ಕ ಉದಿತ ಸರ್ವ ಸದಸ್ಯರು ಸೇರೊಂದು ಕರಿನ ವರ್ಷ ಎಂಕುಲು ಕಿಲ್ಪಾಡಿ ದಲ್ಪದ ಗೋಪಿನಾಥ್ ಪಡಂಗ ಮೇರ್ನ ಒಂಜಿ ಕಂಡೊಂದು ಬೆನ್ನಿ ಬೆಂತ. ಅಂಚನೆ ಈ ವರ್ಷಲ ಒಂಜಿ ಬೆನ್ ಕಾಪನ್ಪಿನ ಒಂಜಿ ಆಶಯನು ದುಂಬು ದುಂಬ ದುಂಬು ದೀನಗ ಮಾತೆರ್ಲ ಒತ್ತು ನೀರು ಎಂಕುಲು ಒಂಜಿ ಬಿಡುದ ಸಮಯದೊಡು ಎಂಕುಲು ಬತ್ತದ ಒಂಜಿ ಒಂಜಿ ಬೆನ್ನಿದ ಕಾರ್ಯಕ್ರಮ ತೊಡಗಿರ ಬಂದು. ಅಂಚನೆ ಇನಿ ಕಾಣೆ ಎಂಕುಲು ಒಂಜಿ 9 ಗಂಟೆಗೆ ಬತ್ತದ ಬೆನ್ನಿದ ಕಾರ್ಯ ಶುರು ಮಲ್ತ, ನಟ್ಟಿ ನಡುಪಿನ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ತ ಸುರೇಶ್ ಕೊಲಕಾಡಿ ಮೇರ್ನ ನಿರ್ದೇಶನೋಡು. ಅಂಚನೆ ಮಾತಾ ಯಕ್ಷಮಿತ್ರರು ತಂಡದ ಸರ್ವ ಸದಸ್ಯರು ಸೇರೊಂದ ಇತ್ತಾತೆ ಒಂಜಿ ಕಂಡದ ನಟ್ಟಿನ ನಡ್ದಾಂಡ್ ನನ್ನ ಕುಡೊಂಜಿ ಕಂಡ ಪಂಡ ಶಿಮಲ್ತೂರು ಸೈಡ್ ಎಂಕುಲು ಕಂಡ ಕೊಡ್ತೀರಿ. ಆ ಕಂಡದ ನಟ್ಟಿ ನಡುಪಿನ ಕಾರ್ಯಕ್ರಮ ಮಲ್ಪರೆ ಉಂಡು. ಇನ್ನೊಂದು ಉದ್ದೇಶದಾದ ಬಣ್ಣ ನಾಂಡ ನಮ್ಮ ನಟ್ಟಿ ನಡ್ದು ಒಂಜಿ ನಮಕೆ ದೀವನ್ನ ಒಂಜಿ ಎಂಕಲ್ನ ಉದ್ದೇಶ ಇಜ್ಜಿ. ಆ ಬತ್ತಿನ ಬುಲೆ ದಾದ ಉಂಡ ದೇವರ ಬುಲೆ ಬತ್ತು ನಂಡ ಆ ಬುಲೆಟ್ ಅಗತ್ಯ ಏರು ನೀಡಿ ಪೀಪಲ್ ಅಕ್ಲೆಗ್ ಒಂಜಿ ಕೊರ್ಪಿನಂಚಿನ ಉದ್ದೇಶ ಒಂದು ಒಂದ ಯಕ್ಷಮಿತ್ರರು ಪಂಜಿನಡ್ಕ ತಂಡದ ವತಿರ್ದು ಒಂದು ಈತೆ ಎಂಕಲ್ನ ಉದ್ದೇಶ.